ಗೈಸ್ ಮಾತಿರಲ್ಲ ಮಾತಿರ್ಲಿ ಅಂಚಲ್ಲರು ದೈತಂಟ ಇಂಕ್ಲೇನಿ ಕಾಲೇಜ್ ಇರಲ್ಲ ಬುಕ್ಕ ಗಂಟೆ ಏಪಲ್ಲಿ ಇಲ್ಲಲ್ಲ ತೈಪುನ ದಾಯ್ತ ಬಂಟ ಇಂದೈದು ಹೋಗದಪ್ಪೆ ದಾಯ್ತ ಬಂಟ ನನ್ನ ಫ್ರೆಂಡ್ ಹೆಂಗೆ ಕೊಂಚ ಚಾಲೆಂಜ್ ಮಾಡ್ತಾಳೆ ಅಲ್ಲ ಕೋಟೆ ಬಂಟಲ್ಲ ನಿಂಕು ಏನೋ ಒಂದು ಚಾಲೆಂಜ್ ಕೊರ್ಪೆ ಅಂತ ಆಯ್ತು ಅದಂಡೆ ಇನಿ ಬನ್ನಾಗ ಕಾಯಿ ಮುಂಚಿ ಪತ್ತ ಆತದಲ್ಲವ ಅಂಚ ಇನ್ನು ಬಜ್ಜಿ ತಿನ್ನೋಡುಗೆ ಏನು ಅಂಚ ಒಂಜಿ ಚಾಲೆಂಜ್ ದೀಡ್ತಲ್ಲ ಇತ್ತೆ ಏನು ತಿನ್ಪೆ ನಿಕಲ್ ತುಲಿ ಓಕೆ ಮುಂಚೆ ಕೊಡ್ತಲ್ಲ ಪತ್ತು ಬಂದಿತ್ತಲ್ಲ ಬಲ್ಲ ನಾನು ಅಕ್ಕದೆ ಪುನಃ ಪ್ಲ್ಯಾನ್ ಇತ್ತಲ್ಲ ಯಾರು ಪತ್ತೆಟ್ಟು ಐನಿ ಅವು ಬಂಡೆ ಐನ್ ತಿಂದು ತುಂಬ ಇಪ್ಪು ನಿಂಚ ನನ್ನ ತಿಂದದ್ದು ಮರಗಟ್ಟು ಜನ ಯಾರು ಅಂಚ ಐನು ಮುಂಚೆ ಇತ್ತೆ ನಿಗ್ಲೇ ಎದುರು ನೋಡತ್ತಾ ಆರುಂಡ ಮುಂಚೆ ನೀರ್ಲ ಗೊಂತಿರ್ತಲ್ಲ ಒಟ್ಟಿಗೂ ಸಕ್ಕರೆ ಕೊರು ದೆಗ್ಗದ ಕೆರ್ಬಲು ನೀರು ಬರಲು ಜಾಸ್ತಿಯಾ ನೀರು ಬರಲು ಜಾಸ್ತಿ ಬುಕ್ಕ ಬುಕ್ಕ ಅಂಜುಂಡು ಈಗ ಖಾರ ಪಂಡ ಮಸ್ತ್ ಇಷ್ಟ ಅಂಚ ತಿಂದು ಖಾರ ತಿಂದು ಜಾಸ್ತಿ ಗೊತ್ತುಂಡು ಅದಂಡು ಮುಂಚೆ ಒಂದು ನಾನು ಸೈಪೇನ ಅಂತ ಅಂಡು ಐನು ಮುಂಚೆ ಇಂದು ತೂಗಿತ್ತೆ ಭಯಂಕರ ಖಾರ ತಿಂದು ನೀರು ಬರಬೇಕು ಯಾರಕ್ಕೂ ಕಡೆ ಚಪ್ಪಾಲೆ ಕೈ ಮುಗಿ ಚಪ್ಪಾಳೆ ಖಾರ ಮನೆಗೆ ನನ್ನ ಫ್ರೆಂಡ್ ಫಸ್ಟ್ಗೆ ರೆಡಿ ಮಾಡಿ ಇಡುವಂತಲ್ಲ ಹವಾ
ಹುಡುಗಿ ಅಲ್ಲಿ ಬಿಡ್ಬಿಡ್ತೀಯ ಆಯ್ತು ಅರ್ಥ ಉಂಟು ಮುಂಚಿನ ಕೂಡ ಹೌದಾ ಉಂಟಾ ಮುಂಚೆ ತಿಂತು ನಾ ಬೆಳ್ಳುಳ್ಳಿ ತಿಂತು ಶುಂಠಿ ತಿಂತು ನಾ ನೀರುಳ್ಳಿ ತಿಂತು ನಾ ನೀರುಳ್ಳಿ ನೀರುಳ್ಳಿ ತಿಂತು ನಾ ಬೀಟ್ರೂಟು ಬೆಳ್ಳುಳ್ಳಿ ಶುಂಠಿ ಅಂದು ಬೆಳ್ಳುಳ್ಳಿ ಅಲ್ಲ ನಾವು ಬೆಳ್ಳುಳ್ಳಿ ಹೆಚ್ಚ ರಡ್ಡಿಂದಾಗನೇ ಖಾರ ಖಾರ ಅಂದು ಬೆಳ್ಳುಳ್ಳಿ ತಿನ್ಕ ನಾನು ಮಂಡಲಿಕ ಓಡ್ಚಿ ಪುಲಿಯ ಎನ್ನ ಫ್ರೆಂಡ್ ಏನಾರು ಲಗಡಿ ದೆಪ್ಪುನ ಅಂದೆಟ್ಟಿತ್ತಾಳು ಮುಂಚೆ ತಿನ್ಬಾರ್ದು 10 ಗೊಂತಿತ್ತಾಳು ಐನಿಂದ ನಾನೇ ಬಾರಿ ಬಂದೋಡು ಅಂಚ ಐನು ಮುಂಚಿಂದೆ ಇದು ಹಿಂಗೆ ದಡ್ಯಾರ ಒಂದಿಜ್ಜಿ ಫುಲ್ ಉರಿಯೋನು ಅಂಚ ನೀರು ಬಂಡ ಜಾಸ್ತಿ ಅದ 2 ಬಾಟ್ಲು ನೀರು ಗಾಲಿ ಅಂಡು ಮೂಜಿ ಬಿಸ್ಕೆಟ್ ಗಾಲಿ ಅಂತೆ ಸಕ್ಕರೆ ಇತ್ತು ಅದು ಗೊತ್ತಾತು ಅಂದು ಗೊತ್ತಲ್ಲ ರಾಣಿ ಇಂಚ ಬಿಸ್ಕೆಟ್ ತಗೊಂತಿತ್ತಲ್ಲ ಖಾರ ಹಬ್ಬನ ಬೋಡ್ಚಿನ ನಾವಂತ ಇಂಚ ಇನ್ನು ಪೂರ ಹಿಂದೆ ಎತ್ತದ ಆಯ್ತಮ್ಮ ಅಂತ ಹಿಂಗೆ ಒಂದು ಬಾಯಿ ಫುಲ್ಲು ರಿಯೋನುಂಡು ಆಯ್ತಂಗ ನಿಕ್ಲೋಲ್ಲ ಅಂಟ ಚಾಲೆಂಜ್ ಕೊರ್ರೈತನ ಕೊರ್ಲಿ ಇಂಚಿನ ಕೊರ್ರ ಓಡ್ಚಿ ಬೊಕ್ಕ ದಾಯ್ತನ ಚಾಲೆಂಜ್ ಕೊರ್ರೈತನ ಕಮೆಂಟ್ ಮಾಡ್ಲು ತಣ್ಣ ಇನ್ಸ್ಟಾಗ್ರಾಮ್ದ ಲಿಂಕ್ ಪಾಡ್ದಿಪ್ಪೆ ಡಿಸ್ಕ್ರಿಪ್ಷನ್ ಐಟು ಮೆಸೇಜ್ ಅನ್ಪ್ಲೆ ಲೈಕ್ ಮಾಡ್ತೆ ಶೇರ್ ಮಾಡ್ತಾರೆ ದಾಲಿಚ್ಚಿನಟ್ಟು ಕಮೆಂಟ್ ಮಾಡ್ಬ್ಲೆ ಬುಕ್ಕದಾಯ್ತಾ ಅಂಟ ಸಬ್ಸ್ಕ್ರೈಬ್ ಮಾಡ್ಪದ್ನಾಗ್ಲ ಸಬ್ಸ್ಕ್ರೈಬ್ಲ ಅಂದ್ಲೆ ಬುಕ್ಕ ನಿಕ್ಲೋಲ ಅಂಟ ಇಂಕ ಡೇರ್ ಚಾಲೆಂಜ್ ಕೊರಡು ಒಂದಿತ್ತಂಟ ನಿಕ್ಲೋಲ ಅಂಟ ಇಂಕ ಚಾಲೆಂಜ್ ಮಾಡುವಂದಿತ್ತು ನಾ ಹಿಂಗೆ ಕಮೆಂಟ್ ಮಾಡ್ಪ್ಲೆ ಅತ್ತ ಇನ್ಸ್ಟಾಗ್ರಾಮಡ್ ಮೆಸೇಜ್ ಮಾಡ್ಪ್ಲೆ ಓಕೆ ದೈತ ಪಂಟ ಇಂಕ ಚಾಲೆಂಜ್ ಕೊರ್ನ ಒಂಜಿ ಮಲ್ಲ ಖತರ್ನಾಕ್ ಫ್ರೆಂಡ್ ನನ್ನ ಬೆಸ್ಟ್ ಫ್ರೆಂಡ್ ಏರ್ ಪಂಟ ಬೋದೆ ಸುಮಾರು ಚಾಲೆಂಜ್ ನನ್ನೆಲ್ಲ ರೆಡಿ ಮಾಡ್ದು ದೀಡ್ತಾಳೆ ಇಂಚ ನಿತ್ತನೆ ಏನು ಮರ ಕಟ್ಟದೇನ ಅಂದಾತಂಡು ಬಲೆ ನಾನು ಕೆರ್ಪುನ ಪ್ಲ್ಯಾಂಡ್ ಉಳ್ಳಲು ಖಾರ ನಾನು ಅದಾಯ್ತ ಪುಳಿ ನಾನು ಇಂತಿರು ಆಯ್ತಾನ ಅಂತ ನಾನು ಲಗಡಿ ದಿಪ್ಪಿರು ತುಂಬೇ ಚೈಂಟು ನನ್ನ ಅಪ್ಪ ನೋಡೊಂದಿಜ್ಜಿನ್ನೆನ್ನ ಇನ್ನು ಮತ್ತೆ ತಿಂದುದು ಅಂಚ ಓಕೆ ಇನ್ನಿತ್ತ ವಿಡಿಯೋ ನೀಡಕ್ಕೆ ಏನು ಮಾಡ್ತಂದಿಲ್ಲೇ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಮುಂಚೆನೇ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಓಕೆ ಬಾಯ್ ಟಾಟಾ ಬಾಯ್